ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಮಾತ್ರೆಗ್ಲ ಸ್ವಾಗತ. ಮರಿಯಲ್ಲ ಕೈತಲ್ ಬರೋಂದುಂಡು. ಸೊ ಮರಿಯಲ್ಲಡ್ ಮೀನು ಮಸ್ತ್ ತಿಕ್ಕಂದಿನ ಟೈಮಡ್ ನಮಕ್ ನುಂಗೆಲ್ ಮೀನಡ್ ಸಾರು ಮನ್ಪುನ ವಾಡಿಕೆ ಉಂಡು. ಸೊ ನುಂಗೆಲ್ ಬಲ್ಯಾರು, ನುಂಗೆಲ್ ಕೊಲತರು, ಇಜುನ ನುಂಗೆಲ್ ನಂಗ್, ನುಂಗೆಲ್ ಬಂಗುಡೆ ಇಂದು ಮಾತ ಪಾಡ್ದು ನಮ ಕಜಿಪ್ ಮನ್ಪ. ಸೊ ಯಾನಿನಿ ನಿಕ್ಲಿಗೆ ನುಂಗೆಲ್ ನಂಗ್ಲ ಬೊಕ್ಕ ತೆತ್ತಿಲ ಪಾಡ್ದು ಎಂಚ ಸಾರು ಮನ್ಪುಂಡು. ಸಾರು ಪಂಡ ಕಜಿಪು ಎಂಚ ಮನ್ಪುನ ಒಂದು ಪಂದು ಕೊರ್ಪೆ. ಸೊ ನಿಕ್ಕುಲು ನುಂಗೆಲ್ ನಂಗದ ಬದಲು ಒವೇ ನುಂಗೆಲ್ ಮೀನೆಲ್ಲ ಡ್ರೈ ಫಿಶ್ ಎಲ್ಲ ಯೂಸ್ ಮನ್ತುನಲ್ಲಿ. ಸೊ ಪಂಡ ನುಂಗೆಲ್ ಮೀನೆಲ್ಲ ತೆತ್ತಿಲ ಕಜಿಪು ಎಂಚ ಮನ್ಪುನ ಒಂದು ತೂಕತೆ ಸುರೂಟು ನಮನೆಕ್ ಅರೆಪು ಕಡೆಯೋನಗ. ಸೊ ಅರೆಪು ಬೋಡ ಆಯ್ನ ಕೆಲವು ಮಸಾಲಾ ಪದಾರ್ಥಲೇನ ನಮ್ಮ ಫಸ್ಟ್ ಪೊತ್ಪು ನೋಡು. ಸೊ ಫಸ್ಟ್ ಯಾನ ಒಂಜಿ 1/4 ಟೀ ಸ್ಪೂನ್ ನೋಡಿದ್ರೆ ಒಂಚೂರು ಕಮ್ಮಿ ಮೆಂತದ ತುಂದೆ ಒಂಜಿ 10 ಮೆಂತೆ ಯಾವು ಬೊಕ್ಕ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಬೀಜ ಬೋಡಾಣ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ಲ ದೆತ್ತೊಂದಿ ಯಾನ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಬೀಜ ದೆತ್ತೊಂದೆ ಆಯ್ ಬೊಕ್ಕ ನೆಕ್ ಒಂಜಿ 1/2 ಟೀ ಸ್ಪೂನ್ ದಾತ್ ಜೀರಿಗೆ ಆಯ್ ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನ್ ನೋಡಿದ್ರೆಲ್ಲ ಕಮ್ಮಿ ಓಮ ಪಂಡ ಅಜ್ವಾಯಿನ್ ಅಂದೆಂಚಿನ ಪನ್ಪ ಅವು. ಸೊ ಈತ್ ಮಾತ ಪಾಡ್ದು ದೇನ್ ಇತ್ತೆ ಒಂಚೂರು ಡ್ರೈ ರೋಸ್ಟ್ ಮಂತೊನ್ಗ. ಸೊ ಎಂಚಿನ ಮಾತಂದ ಪೇರ ಪನ್ಪೆ ಮೆಂತೆ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಓಮ ಈತ್ ಪಾಡ್ದು ದೇನ್ ಡ್ರೈ ರೋಸ್ಟ್ ಮಂತನೋಡು. ಸೊ ನೆಕ್ ಬೋಡಾಂಡ ಎಡ್ಡೆ ಮುಂಚಿಲ ಪಾಡೋನಲ್ಲಿ ಒಂಜಿ ಎಳೆಣ್ಮ ಒಂದು ಎಡ್ಡೆ ಮುಂಚಿ ಪಂಡ ಪೆಪ್ಪರ್ ಪಾಡೋನಲ್ಲಿ ಒಂದು ಆಪ್ಷನಲ್ ಕೆಲವೇರು ಪೆಪ್ಪರ್ ಪಾಡೊಂದು ಯಾನ್ ಸ್ವಲ್ಪ ಪಾಡೊಂದುಂಚಿ. ಸೊ ಈತ ಮಾತ ಪಾಡೊಂದು ನೇನು ಡ್ರೈ ರೋಸ್ಟ್ ಮನ್ಪುಗ. ಒಂದೇನ ಒಂಜಿ ಬೇತ ಬಟ್ಟಲ್ ದೆತ್ತು ದಿಯೋನ್ಗ ಇತ್ತೆ ಮುಂಚಿ ಪುತ್ಪುನಗ. ಸೊ ಅವೇ ಬಣ್ಣಲಿಡ್ ಯಾನ ಒಂಜಿ 4 ಉದ್ದ ಮುಂಚಿ ಬೊಕ ಒಂಜಿ 2 ಕುದ್ದೆ ಮುಂಚಿ ದೆತ್ತೊಂದೆ. ನೆತ್ತೊಟ್ಟುಗು ಒಂಜಿ 3 ಎಸಳು ಬೆಳ್ಳುಳ್ಳಿ ಒಂದೇನೆತ್ತೆ ರೋಸ್ಟ್ ಮಂತೊನ್ಕ. ಸೊ ಒಂದೇನ್ ಫ್ರೈ ಮನ್ಪುನಗ ನೆತ್ತೊಟ್ಟಿಗೆ ಒಂಜಿ 2 ಡ್ರಾಪ್ಸ್ ತಾರೆದೆಣ್ಣೆ ಪಾಡೋನಲ್ಲಿ. ಸೊ ಯಾನ್ ಒಂಜಿ 2 ಡ್ರಾಪ್ಸ್ ತಾರೆದೆಣ್ಣೆ ಪಾಡೊಂದೆ ಜಾಸ್ತಿ ಪಾಡೊನೊಚ್ಚಿ. ಸೊ ಆತ ಪಾಡ್ದು నేను ಒಂಜಿ ಎಡ್ಡೆ ರೋಸ್ಟ್ ಮಂತುನಗ ಮುಂಚಿ ಮಾತ ಎಡ್ಡೆ ಫ್ರೈ ಆಗೋಡು. ಇತ್ತೆ ಪುತ್ತುದೀತಿನ ಮಾತ ಸಾಮಾನ್ ಮುಂಚಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಬೊಕ ಓಮ ಈತೆನ ತಾರೈದೊಟ್ಟಿಗೆ ಪಾಡ್ದು ಫೈನ್ ಪೇಸ್ಟ್ ಮಂತುನಗ. ಸೊ ಕಡೆನಗ ಲಂಚನೆ ನಿಕುಲು ಮಿಕ್ಸ್ಡ್ ಕಡೆಪು ನಾಂಡ ಎಡ್ಡೆ ಸಣ್ಣಾಪುನ ಲೆಕ್ಕ ಕಡೆಲೆ ಇಜ್ಜಿಂದ ಗ್ರೈಂಡರ್ಡ್ ಇಜಿನ ಕಲ್ಲಡ್ ಕಡೆಂಡ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು. ಸೊ ಮಿಕ್ಸ್ಡ್ ಕಡೆಪು ನಕುಲು ಎಡ್ಡೆ ಫೈನ್ ಪೇಸ್ಟ್ ಮಂತನೋಡು. ಸೊ ನುಂಗಿಲ್ ಸಾರು ಬೊಕ ಮೀನ್ ಕಜಿಪು ಮಾತ ಏಪಲ ಎಡ್ಡೆ ಸಣ್ಣ ಆವೋಡು. ಸೊ ಇತ್ತೆ ನೆತ್ತೊಟ್ಟುಗು ಕಡೆಪು ನೆಡ್ದುಂಬು ಏನೊಂಚೂರು ಪುಳಿಲ ಸೇರ್ಸಾವೆ. ಸೊ ಪುಳಿ ನೆಕ್ಕು ಒಂಚೂರು ಜಾಸ್ತಿ ಬೇತೆ ಮೀನ ಕಜಿ ಪುಡ್ದು ನುಂಗೆಲ್ ಸಾರಿಗೆ ಒಂಚೂರು ಪುಳಿ ಜಾಸ್ತಿ ಪಾಡೋನು ನಮ್ಮ ಬೇತೆ ಸಬ್ಸ್ಟಿಟ್ಯೂಟ್ ಎಲ್ಲ ಪಾಡೋನೊಲಿ ಪಂಡ ಇತ್ತೆ ಅಂಬಡೆ ಇತ್ತನ ಅಂಬಡೆ ಪಾಡೋನೊಲಿ ಬಿಂಬುಳಿ ಇತ್ತನ ಬಿಂಬುಳಿ ಪಾಡೋನೊಲಿ ಇಚ್ಚಿಂದ ಕಾಯಿ ಕುಕ್ಕು ಇತ್ತನ ಕಾಯಿ ಕುಕ್ಕುಲ ಪಾಡೋನೊಲಿ ನಿಕುಲು ಕಾಯಿ ಕುಕ್ಕು ಬಿಂಬುಳಿ ಅಂಬಡೆ ಪಾಡೋನ್ನಾಂಡ ಬೇಯಿನಾಗ ಪಾಡೋನು. ಸೊ ಪುಳಿ ಪಾಡೋನ್ನಾಂಡ ಅವೇನು ಅರೆಪು ಮನ್ಪನಗನೆ ನಮ್ಮ ಪಾಡೋನ್ವ. ಸೊ ಇತ್ತು ಮೀನು ಯಾನ ನಂಗದೆ ತೊಂದೆ ಅವೇನು ಎಡ್ಡೆಡ್ ಕ್ಲೀನ್ ಮಂತೋನಗ ಪಂಡ ಆಯ್ತ ಚೋಲಿ ಮಾತ ದೆಪ್ಪೋಡು ಬೊಕ ಅವೇನು ಎಡ್ಡೆಡ್ ದೆಕ್ಕೊನೋಡು ಐಡ್ದು ಮುಂಜಿ 10 ನಿಮಿಷ ನೀರಿಡ್ ಪಾಡ್ದಿಯೋನ್ನೆ ಆಯ್ತ ಕೂರೆ ಬೊಕ್ಕ ಉಪ್ಪು ಮಾತ ಒಂಚೂರು ಬುಟ್ಪೋಡು. ಸೊ ಇತ್ತೆ ತುಲೆ ಮುಲ್ಪ ಎಡ್ಡೆಡ್ ಕ್ಲೀನ್ ಮಂತದೆ ಆಯ್ತ 2 ಕಡೆ ತಲ ಚೋಲಿದೆ ತೊಂದೆ ಬೊಕ ಮಂಡೆದಲ್ಪಲ ಮಾತ ಒಂಚೂರು ಕಟ್ ಮಂತೊಂದೆ. ಒಂದೇನು ಕ್ಲೀನ್ ಮಂತದಿನ ಮೀನೆಲ್ಲ ಸಪ್ರೇಟ್ ಬರಿಟ್ ದಿಯೋನ್ಗ. ಇತ್ತೆ ಯಾನ ಕಜಿಪು ಮನ್ಪುನ ಬಿಸಲೆಡ್ ಒಂಜಿ ಮಲ್ಲ ನೀರುಳ್ಳಿನ ಮುಡ್ದದೆ ತೊಂದೆ ಐಕ್ ಕಡೆದಿತ್ತಿನ ಅರೆಪಲ್ನ ಪಾಡೊಂದೆ ಒಕ್ಕಂದೇನ ಬೇಯರೆ ದೀಪೆ. ಸೊ ಒಂಚೂರು ನೀರು ಪಾಡೋನೊಲಿ ಗ್ರೈಂಡರ್ ದಿಕ್ಕಿನ ಇಜಿಂದ ಮಿಕ್ಸಿ ಕೊನ್ನ ನೀರಿನ ಒಂಚೂರು ಪಾಡೋನೊಲಿ ಬೊಕ್ಕ ಅದ ತೂ ಒಂದು ತೆಲುಪು ಮಂತುಗ. ಸೊ ಒಂದೇನು ಬೇಯರೆ ದೀಪೆತ್ತೆ ನೆಕ್ಕೊಂಚೂರು ಉಪ್ಪುಲ ಪಾಡೋನ್ವೆ. ಉಪ್ಪು ಒರಾನೆ ಮಸ್ತ್ ಪಾಡೋನೊಚ್ಚಿ ಪಂಡ ನುಂಗೆಲ್ ಮೀನು ಐತ ಉಪ್ಪುನ ಬೊಕ್ಕ ಬುಡ್ಪುಂಡು ಕೊದ್ದಿನಾಗ. ಸೊ ತೂದು ಬೊಕ್ಕ ಅಡ್ಜಸ್ಟ್ ಮಂತೊನ್ಗ. ಸೊ ಯಾನ್ ಎಕಡ್ ಪನ್ನ ಲೆಕ್ಕನೆ ನಿಕುಲು ಕಾಯಿ ಕುಕ್ಕು ಬಿಂಬುಳಿ ಇಜಿನ ಅಂಬಡೆ ಇಂದೇನು ಮಾತ ಪಾಡೋನ್ನಾಂಡ ಈ ಪುರ್ತುಗು ಪಾಡೋನೊಲಿ ಪಂಡ ನೀರುಳ್ಳಿ ಬೊಕ್ಕವೆನ್ನ ಒಟ್ಟಿಗೆ ಬೇಯರೆ ದಿಯೋಲಿ ಅರೆಪುದೊಟ್ಟಿಗೆ. ಒಂದೇನೆತ್ತೆ ಮುಚ್ಚದು ಕೊದ್ದಿರೆ ದೀಕ ಒಂದು ಎಡ್ಡೆ ಬಾಯ್ಲ್ ಆವಡು ಅರೆಪು ಎಡ್ಡೆ ಕುಕ್ ಆವಡು. ಸೊ ಇತ್ತೆ ಅರೆಪು ಎಡ್ಡೆ ಕೊಜ್ಜೊಂದುಂಡು ಈ ಪೊರ್ತುಗು ನಮ ಕ್ಲೀನ್ ಮಂತ್ ದೀತಿನ ನುಂಗೆಲ್ ಮೀನನ್ನ ಪಾಡೋನ್ಗ.
ಸೊ ನಿಕುಲು ಒವೇ ನುಂಗಿನ ಮೀನೆಲ್ಲ ಯೂಸ್ ಮಂತೊನೊಲಿ ಯಾನ್ ಮುಲ್ಪ ನಂಗೆ ಯೂಸ್ ಮಂತುಂಡೆ. ಸೊ ಕೊಲತರುಲ ಎಡ್ಡೆ ಆಪುಂಡು, ಇಜ್ಜಿಂದ ಬಲ್ಯಾರ್ಲ ಎಡ್ಡೆ ಆಪುಂಡು, ಇಜ್ಜಿಂದ ನುಂಗಿಲ್ ಬಂಗುಡೆಲ್ಲ ಎಡ್ಡೆ ಆಪುಂಡು. ಸೊ ಒವೇನ್ ಬೋಡಾಂಡಲ ನಿಕುಲು ಯೂಸ್ ಮಂತೊನೊಲಿ. ಸೊ ಒಂದೇನು ಪಾಡ್ದು ಇಂದು ಒಂಚೂರು ಕುಕ್ ಆವಡ್ ನಮ್ಮ ಅರೆಪುದೊಟ್ಟಿಗೆ ನುಂಗಿಲ್ ಮೀನೆಲ್ಲ ಎಡ್ಡೆ ಕುಕ್ ಆವಡ್ ಬೊಕ ಯಾನ್ ಎಕ್ಕಡ್ ಪನ್ನ ಲೆಕ್ಕನೆ ಇಂದು ನುಂಗಿಲ್ ಮೀನೆಲ್ಲ ತೆತ್ತಿದಲ ಸಾರು. ಸೊ ತೆತ್ತಿ ಪಾಡ್ರಂಡು ಸೊ ಏನ್ ಪಾಡುವ ಲಾಸ್ಟಿಗೆ ಪಾಡುವೆ. ಸೊ ಐಡ್ದುಂಬು ಇಂದು ಕರೆಕ್ಟ್ ಕುಕ್ ಆವಡ್. ಸೊ ಇತ್ತೆ ಬೊಡಿತಿನಾತ್ ತೆಲುಪು ಮಂತೊನ್ನೆ ಕಜಿಪು ಫಸ್ಟಿಗೆ ಮಸ್ತ್ ನೀರು ಪಾಡೊಂದು ಜನಮ ಇತ್ತೆ ಒಂಚೂರು ಅದ ತೂವೊಂದು ನೀರು ಪಾಡೊನ್ನೆ. ಸೊ ನಮ್ಮ ನುಂಗಿಲ್ ಮೀನು ಆಲ್ಮೋಸ್ಟ್ ಕುಕ್ ಆತಡ್ ಒದ್ಯೊಂದು ಕಜಿಪು. ಸೊ ಈ ಪೊರ್ತುಗು ನಮ್ಮ ಇತ್ತೆ ಮೂಜಿ ತೆತ್ತಿ ಸೊ ನಿಕುಲ್ ಜಾಸ್ತಿ ಬೋಡಾಣ ಜಾಸ್ತಿಲ ಪಾಡೊನೊಲಿ ಆಂಡ ತೆತ್ತಿ ಪಾಡಿ ಬೊಕ್ಕ ಕಜಿಪು ಒಂಚೂರು ದಪ್ಪ ಆಪುಂಡು. ಸೊ ಯಾನ ಮೂಜಿ ತೆತ್ತಿ ದೆತೊಂದೆ ನುಂಗೆಲ್ ಮೀನು ಯಾನೊಂಜಿ 10-12 ನುಂಗೆಲ್ ಮೀನ್ ದೆತೊಂದೆ. ಸೊ ಇತ್ತೆ ಯಾನೆಕ್ ಮೂಜಿ ತೆತ್ತಿ ಇಂಚತುಲೆ ಪುಡದ ಬೇತೆ ಪಾತ್ರೆಗೆ ಪಾಡೊಂದೆ ಅವೆನ ತೆತ್ತಿನ ಅವೆನಿತ್ತೆ ನೆಕ್ ಪಾಡೊನು. ಸೊ ತೆತ್ತಿ ಪಾಡ್ದಾಯ್ ಬೊಕ್ಕ ಫ್ಲೇಮ್ನ ಮೀಡಿಯಂ ಡದಿಲೆ ಹೈಟ್ ಬೊಚ್ಚಿ ಬೊಕ್ಕ ಸ್ಪೂನ್ ಪಾಡೊಚ್ಚಿ. ಸೊ ಮಂಚನೆ ಕುಕ್ ಆವಡ್ ದಾಯಪಣ ನಿಕುಲು ಸ್ಪೂನ್ ಪಾಡ್ದು ಕಲೆಡಾಯಂಡ ತೆತ್ತಿ ಮಾತ ಪೊಡಿ ಪೊಡಿ ಹಾಕೊಂಡು. ಸೊ ಐಟ್ ಒಂಚೂರು ತೆತ್ತಿ ಇದೀ ಆದ ತಿಕ್ಕೋಡು ನಮಕ್ ಪಂಡ ಐತ ಎಲ್ಲೋ ಪಾಟ್ ಎಂಚಿನ ಉಂಡುತ್ತಲೆ ತೆತ್ತಿದ ಮಂಜಲ್ ಪಾಟ್ ಅವ್ ಅಂಚನೆ ಒಂಚೂರು ಇಡೀ ತಿಕ್ಕೊಂಡು ಸ್ಪೂನ್ ಪಾಡೋಚಿ ಮೀಡಿಯಂ ಫ್ಲೇಮಡ್ ಅಂಚನೆ ಒಂಚೂರು ಕೊದ್ಯರೆ ದೀಲಿ. ಸೊ ಇತ್ತೆ ಪಿರ ಬಾಯ್ಲ್ ಬರೋಂದುಂಡು ಕಜಿಪು ಮಸ್ತ್ ಮಿಕ್ಸ್ ಮನ್ಪೋಚಿ ಕೈಲ್ ಪಾಡ್ದು. ಸೊ ಅವರ ಮೆಲ್ಲ ಬರೀಕ್ ಸ್ಪೂನ್ ಪಾಡ್ದು ತೂವಲ್ನೆ ತೆತ್ತಿ ಬೇಯ್ತನ ಅಂದ. ಸೊ ತೆತ್ತಿ ಬೇಯ್ತನ ನಮ್ಮ ಕಜಿಪು ರೆಡಿ. ಸೊ ನುಂಗೆಲ್ಲ ಮೀನಲ ತೆತ್ತಿಲ ಪಾಡ್ದು ಕಜಿಪು ರೆಡಿ ಆಗ್ತದೆ. ಸೊ ಈ ಪೊರ್ತುಗು ಆಯ್ತ ಉಪ್ಪು ಬೊಕ್ಕ ಅದ ಮಾತ ತೂವಲ್ನೆ ತೆಲುಪು ಬೋಡಾಣ ತೆಲುಪು ಮಂತೊಲ್ನೆ ಒಂಚೂರು. ಸೊ ಮಸ್ತ್ ದಪ್ಪಲ ದಿಯೋಚಿ ಮಸ್ತ್ ತೆಲುಪಲ ದಿಯೋಚಿ ಮೀಡಿಯಂ ಆದುಪ್ಪಡು ಗ್ರೇವಿ. ಸೊ ಇತ್ತೆ ನಮ್ಮ ಕಜಿಪು ಎದ್ದೆ ಕೊದ್ಯೊಂದುಂಡು ನುಂಗೆಲ್ ಸಾರುಲ ತೆತ್ತಿ ಬೊಕ್ಕ ನುಂಗೆಲ್ ಸಾರು ರೆಡಿ ಆತಂಡ. ನಿಕುಲ್ ಇಂದೇನು ಟ್ರೈ ಮನ್ಪುಲೆ ನುಂಗೆಲ್ ಸಾರು ಮರಿಯಾಲದ ಸೀಸನ್ಡ್ ಒಂಜಿ ಎಡ್ಡೆ ಕಜಿಪು. ಸೊ ಒಂದು ನುಪ್ಪು ದೊಡ್ಡಿಗೆ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್. ಸೊ ನುಂಗೆಲ್ ದುಂಬೆ ಕಂತು ದಿಯೋನೊಲಿ. ಸೊ ಅವೆನ್ ಏರ್ ಟೈಟ್ ಕಂಟೈನರ್ಡ್ ಪಾಡ್ದಿನ ಮಸ್ತ್ ಸಮಯ ಮುಟ್ಟ ಬರ್ಪುಂಡು ನುಂಗೆಲ್ ಮೀನ್. ಸೊ ಇಂಚ ಒಂಜಿ ಸಲ ಕಜಿಪು ಮಂತದ್ದು ಟ್ರೈ ಮನ್ಪುಲೆ ಬೊಕ ಎಂಚ ಆಂಡ ಅಂದ್ ಎಂಕ್ ಕಮೆಂಟ್ ಪಲ್ಲೆ. ಏರು ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಎನ್ನ ರೆಸಿಪಿಲೇನು ಶೇರ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಬೊಕ ಪಿರೋರ ಪನ್ಪೆ ಕಮೆಂಟ್ ಮನ್ಪರೆ ಮರಪೊಚ್ಚಿ. ಸೊ ನಮ್ಮ ನುಂಗೇಲ್ ಮೀನು ಬೊಕ ತೆತ್ತಿದ ಸಾರು ರೆಡಿ ಆತಂಡು ತುಲೆ ತೂನಗನೆ ಬಾರಿ ಎಡ್ಡೆ ತೋಜುಂಡು. ಸೊ ಒಂಜಿ ರಡ್ಡೆ ನೊಪ್ಪು ದೊಟ್ಟಿಗೆ ನುಂಗೇಲ್ ಮೀನ್ದಲ್ಲ ತೆತ್ತಿದಲ ಸಾರು ಪಾಡೊಂದು ಒಣಸ್ ಮಂತಂಡ ಮಸ್ತ್ ಶೋಕ್ ಆಪುಂಡು. ಸೊ ಪಿರಾತ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕಲ್ನೆ ಬರ್ಪೆ ಯಾನ್ ದಿತ್ತಿರುತ್ತೆ ಶೆಟ್ಟಿ ಸೊಲ್ಮೇಲೆ.